ಶಾಂತಿ. ಮುರಳಿ ದಿನಾಂಕವಾದುಂಡು 27/3/23. ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಬಾಬನ ಸಮಾನ ನಿರ್ಭಯಾದ ತಮ್ಮ ಸ್ಥಿತಿನ ಸಾಕ್ಷಿಯಾದ ಒಂದು ಸದಾ ಖುಷಿಯಾದುಪ್ಪುಡು ನೆನಪುಡು ಉಪ್ಪು ನೆಡ್ದವರನೆ ಅಂತ್ಯಮತಿ ಸೋಗತಿಯಾದ. ಪ್ರಶ್ನೆ: ಅದೃಷ್ಟವಂತ ಜೋಕುಲು ಸದಾ ಉಲ್ಲಾಸ ಅಂಚನೆ ಖುಷಿಯಾದುಪ್ಪರೆ ವಾ ವಿಧಿನ ತನ್ನ ಸ್ವಂತಾದ ಮಲ್ತೊನೇರು. ಉತ್ತರ: ದಿನೊಟ್ಟು ರಡ್ಡು ಬಾರಿ ಜ್ಞಾನ ಸ್ನಾನ ಮಲ್ಪನ ವಿಧಿನ ನಿಖಿಲ್ನಾದು ಮಲ್ತೊನೋಡು. ಮಲ್ಲ ವ್ಯಕ್ತಿಲು ರಿಫ್ರೆಶ್ ಆಯ್ರೆ ರಡ್ಡು ಸರಿ ಮೀಪೇರು. ನಿಖಿಲು ಜೋಕುಲು ಸಹ ರಡ್ಡು ಸರಿ ಜ್ಞಾನ ಸ್ನಾನ ಮಲ್ಪೊಡು. ಇಂದಿರ್ದು ಮಸ್ತ್ ಲಾಭ ಉಂಡು. ಒಂಜಿ ಸದಾ ಖುಷಿ ಟುಪ್ಪರು. ರಡ್ಡು ಸದಾ ಹರ್ಷಿತಾದ ಅದೃಷ್ಟವಂತರಾದುಪ್ಪರು. ಮೂಜಿ ಒವ್ವೇ ಪ್ರಕಾರದ ಸಂಶಯತ್ತುಂಡ ಸಮಾಪ್ತಿ ಆಪುಂಡು. 4 ಮಾಯಾವಿ ಮನುಷ್ಯರನ್ನ ಸಂಗೊಡ್ದು ಸುರಕ್ಷಿತ ಆದುಪ್ಪರು. 5 ಬಾಬಾ ಅಂಚನೆ ಶಿಕ್ಷಕ ಖುಷಿಯಾದುಪ್ಪರು. ಆಜಿ ಪೂವಾದುಪ್ಪರು ಅಪಾರ ಖುಷಿಟ್ಟು ನಲ್ತೊಂದುಪ್ಪರು. ಗೀತೆ. ಲಕ್ಕಲೆ ಪ್ರಿಯತಮೆರೆ ಲಕ್ಕಲೆ. ಓಂ ಶಾಂತಿ. ಶಿವಬಾಬಾ ಬ್ರಹ್ಮನ ಮುಖಾಂತರ ಜೋಕ್ಲಿಗೆ ತಿರಿಪೋಯರು ಇಂದು ಗೋಮುಖವಾದುಂಡು. ಬಸವನ ಮುಖ ಅತನ ಬಸವನ ಮೋನೆ ನಂದಿಗನತ್ತೆ. ಗೀತೆನ ಕೇಂದ್ರ ಪ್ರಿಯತಮ ಪ್ರಿಯತಮೆಯರಿಗೆ ಪಂಪೇರು. ಇತ್ತೆ ಕೇವಲ ಸ್ತ್ರೀಯರು ಪ್ರಿಯತಮೆಯರತ್ತು. ಈ ಪುರುಷರು ಸಹ ಪ್ರಿಯತಮೆಯರಾದುರ್ಲಿರು. ಏರು ಮಾತಾ ಭಕ್ತಿ ಮಲ್ಪೇರು ಭಗವಂತನ ನೆನಪು ಮಲ್ಪೇರು ಅಕುಲು ಮಾತಾ ಪ್ರಿಯತಮೆಯರಾದುರ್ಲಿರು. ಪ್ರಿಯತಮ ಉರಿಯಾದುರ್ಲಿರು. ಸಾಧುಲು ಸಹ ಭಗವಂತನ ಮಿಲನ ಮಲ್ಪೆರೆ ಸಾಧನೆ ಮಲ್ಪೇರು. ಐದವರ ಅಕುಲು ಸಹ ಪ್ರಿಯತಮೆಯರಾಯರು. ಆ ಉರಿ ಭಗವಂತೆಯರು ಉರಿ ಪಂಡ್ದು ಗಾಡ್ ಪಾದರ್ಗ ಪನ್ಪೆರತ್ತೆ. ಎಂಚ ವರನಾಯ್ನ ರಾಜೆ ಸ್ತ್ರೀನ ಲೆತೊಂದು ಪೇರೆ ಬರುಡಾಪುನು. ಮುಕುಲು ಮಾತ ಸ್ತ್ರೀಯರೇ ಉಲ್ಲೇರು. ಪ್ರಿಯತಮನು ನೆನಪು ಮಾತೆಲ್ಲ ಮಲ್ಪೇರು. ಐದವರ ಆರು ಖಂಡಿತ ಬರುಡಾಪುನು. ಒರಿಯಗಾಗ ಬರ್ಪುಜೇರು ಮಾತೆರೆಗಲಾದು ಬರುಡಾಪುನು. ఒక ಮಾತ ಪ್ರಿಯತಮೆರು ದುಃಖಿಯಾದುರ್ಲಿರು. ಒಂಜತ್ತು ಒಂಜಿ ರೋಗ ಕಾಯಿಲೆ ಖಂಡಿತ ಇಪ್ಪುಂಡು. ಇಂದು ನರಕವಾದುಂಡು. ಸ್ವರ್ಗುಡು ಸುಖ ಉಂಡು, ನರಕುಡು ದುಃಖ ಉಂಡು. ಈ ಸಮಯಡು ನಮ್ಮ ಮಾತೆರ್ಲ ನರಕವಾಸಿ ಪ್ರಿಯತಮೇರು ಪಂಡ ಮಾತೆರ್ಲ ಮಾಯಾವಿ ರಾವಣನ ಜೈಲ್ಡುಲ್ಲ. ಬೇಹದ್ದುದ ಪಾತೆರನು ಬೇಹದ್ದುದ ಬಾಬನೆ ತೆರಿಪೇರು. ಇಡೀ ಪ್ರಪಂಚನೇ ಜೈಲ್ಡುಂಡು. ಇಂದೆಕ್ ದುಃಖಧಾಮ ಪಂದು ಪನ್ಪೇರು. ಧಾಮ ಪಂಡ ಉಪ್ಪುನಂಚಿನ ಸ್ಥಾನವಾದುಂಡು. ಕಲಿಯುಗೊಟ್ಟು ದುಃಖ ಉಂಡು, ಸತ್ಯಯುಗೊಟ್ಟು ಸುಖ ಉಂಡು. ದೈವಿ ಸಂಪ್ರದಾಯ ಅಸುರಿ ಸಂಪ್ರದಾಯ. ಇಂದು ಗೀತೆದ ಭಗವಂತನಾಯ್ನ ಶಿವನ ಮಹಾವಾಕ್ಯಲು ಆರು ಸ್ವಯಂ ಪನ್ಪೇರು ಪ್ರಿಯತಮೆಯರೇ ಇತ್ತೆ ಹೊಸ ಯುಗ ಬೈದುಂಡು. ಇಂದು ಪರತ್ತು ಪ್ರಪಂಚವಾದುಂಡು. ಪ್ರಿಯತಮೆ ಪನ್ಪೇರು ಇತ್ತೆ ಲಕ್ಕಲೆ ಹೊಸ ಯುಗ ಸತ್ಯಯುಗ ಬರ್ಪುಂಡು. ಗೀತೆರ್ದು ಸ್ವರ್ಗದ ಸ್ಥಾಪನೆ ಮಲ್ತೆರು. ಗೀತೆ ಭಾರತದ ದೇವಿ ದೇವತಾ ಧರ್ಮದ ಶಾಸ್ತ್ರವಾದುಂಡು. ಆ ದೇವಿ ದೇವತಾ ಧರ್ಮ ಇತ್ತೆ ಪ್ರಾಯಲೋಪವಾದು ಬುರ್ತುಂಡು. ಎಂಚ ಹಿಟ್ಟುಡು ಒಪ್ಪುದಾತು ಮಾತ್ರ ಸತ್ಯಾಂಶ ಉರಿದನು. ಚಿತ್ರೋಡು ಉಂಡು ಆಂಡ ನಿಕ್ಲೆನು ಏರ್ಲ ಸಹ ದೇವತೆ ಎಂದು ಒತ್ತೊನುಜರು. ಸತ್ಯುಗುಟ್ಟು ದೇವಿ ದೇವತಾ ಧರ್ಮ ಇತ್ತುಂಡು. ಏಪ ಲಕ್ಷ್ಮೀನಾರಾಯಣರ ರಾಜ್ಯವಾದುಪ್ಪುಂಡು. ಅಪಗ ಸ್ವರ್ಗ ಬಂದು ಪನ್ಪೇರು. ಇತ್ತೆ ಇಂದೇನು ಸ್ವರ್ಗ ಬಂದು ಪನ್ಪುಜೆರು ಅಂಚ ಅಂದು ಇಂದು ನರಕವಾದುಂಡು ಎಂದು ತೆರಿಯೋಣಡಾಪುಂಡು. ಇಂದು ಮಾತ ರಹಸ್ಯ ನಿತ್ಯ ಎಂಕುಲು ತೆರಿಯೋಣುವ 5,000 ವರ್ಷದ ಪಿರವಡು ಸ್ವರ್ಗ ಇತ್ತುಂಡು. ಇತ್ತ ನರಕವಾದುಂಡು. ದೇವಿ ದೇವತಾ ಧರ್ಮದ ಕಾರು ಪೊಲಿದುಂಡು. ಈ ಪಾತೆರನು ಬೇತೇರ್ಲ ಸಹ ಗೀತೆಯನ್ನು ಪನ್ಪು ನಂಚಿನ ಕುಲು ಪನ್ಪುಜೆರು.
ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆಯಾದುಂಡು. ಗೀತೆದ ಭಗವಂತನೇ ಗೀತೆದ ಮೂಲಕ ಭಾರತನು ಸ್ವರ್ಗವಾದ ಮಲ್ಪೇರು 5 ಬೊಕ್ಕ ಅರ್ಧ ಕಲ್ಪೊಡು ಗೀತೆದ ಅವಶ್ಯಕತೆ ಉಪ್ಪುಜಿ. ಅಲ್ಪ ಪ್ರಾರಬ್ಧ ಉರ್ಕೊಂಡು ಬಾಬಾ ಸ್ವಯಂ ಪನ್ಪೇರು ಈ ಜ್ಞಾನ ಪ್ರಾಯಲೋಪಾದುಂಡು ಇತ್ತೆ ಲೋಪ ಉಂಡತ್ತೆ. ಎಂಕುಲು ಪ್ರತಿನಿತ್ಯ ಹೊಸ ಹೊಸ ಪಾತ್ರೆಯನ್ನು ಕೇನುವ ಅಕುಲಂತೂ 15 ಅಧ್ಯಯನು ಕೇನೊಂದು ಬೈದೇರು ಅಕಲಿಗೆ ಪೊಸತ್ತೇನು ಏರು ಪನ್ಪೇರು ಪೂರ್ಣ 15 ಅಧ್ಯಯನು ಬರೆತ್ತೇರು. ಮುಲ್ಪ ಎಂಕುಲು ಓದೊಂದುಲ್ಲ, ಯೋಗ ಮಲ್ತೊಂದುಲ್ಲ, ಇಂದೆಟ್ಟು ಸಮಯ ಬತ್ತನು. ಜ್ಞಾನ ಅಂಚನೆ ಯೋಗ ಇಂದು ರಡ್ಡುಲ ಸಹೋದರ ಸಹೋದರಿಯಾದುಂಡು. ಬಾಬಾ ಪನ್ಪೇರು ಧ್ಯಾನ ಹೊಡ್ದುಲ ಜ್ಞಾನ ಶ್ರೇಷ್ಠವಾದುಂಡು. ದಯಪಂಡ ಐರ್ದೇ ನಿಕುಲು ಜೀವನ್ ಮುಕ್ತಿಯನ್ನು ಪಡೆಯುವುದು. ನಮಕ್ ಸಾಕ್ಷಾತ್ಕಾರವಾಂಡ ಪುರುಷಾರ್ಥ ಮಲ್ಪ ಬಂದು ಪಣಿಯರೆ ಸಾಧ್ಯ ಹೆಚ್ಚಿ. ಎದುರುಡು ಕೃಷ್ಣನ ಚಿತ್ರ ತೂವೊಂದುಲ್ಲರು ಆ ರೀತಿ ರಾಜಕುಮಾರ ರಾಜಕುಮಾರಿ ಆಪ ಬಂದು ಗೊತ್ತುಂಡು. ಕುಡೆ ಹಿಂಚಿನ ಪೋಡಾಂಡಲಾವು ರಾಜಕುಮಾರ ರಾಜಕುಮಾರಿಯರು ಆಪ ಪನ್ಪುನೇನು ಒತ್ತನು. ರತ್ನ ಜಡಿತವೈನ ಮುರಳಿ ಒಪ್ಪುಂಡು ಇದು ಗುರುತಾದುಂಡು. ಕೃಷ್ಣಗಲ ಮುರಳಿ ತೊಜಿಪವೆರು ದಯಪಂಡ ರಾಜಕುಮಾರತ್ತೆ. ಬಾಕಿ ಅಲ್ಪ ಜ್ಞಾನದ ಒವ್ವೆ ಪಾತೆರೆಜ್ಜಿ ಜ್ಞಾನಸಾಗರ ಒರಿ ಶಿವಬಾಬಾದುಲ್ಲಿರು. ಬಾಬಾ ಪನ್ಪೇರು ಜೋಕುಲೆ ವಿನಾಶ ಎದುರುಡುಂಡು ಅಂತಿಮಡು ಮಂತ್ರನು ಕೊರ್ರೆಗು ಏರ್ಲೊಪ್ಪುಜಿ. ಅಂತ್ಯಮತಿ ಸೋಗತಿ ಪಂದು ಗಾಯನ ಉಂಡು ಅಂತಿಮಡು ಏನನು ನೆನಪು ಮಲ್ತೊಂದರ್ಡ ಗತಿ ದಿಕ್ಕೊನು. ನಿಕುಲು ಈ ಸಮಯಡು ಮಲ್ತೊಂದು ಬೈದರು 2-4 ಉದಾಹರಣೆ ತೋಜಿಪವೆ. ಎಂಚ ಇತ್ತಿತ್ತಿಲೆಕನೆ ಮನುಷ್ಯರು ಸೈಪೇರು ಆ ಸಮಯಡು ಮಂತ್ರನು ನೆನಪು ಮಲ್ಪರೆ ಆಪುಜಿ ತಿರಿಯೊನ್ಲೆ. ಇತ್ತಿತ್ತಿಲೆಕನೆ ಚಾವಣಿ ಬೂರ್ಂಡ ಆ ಸಮಯಡು ನೆನಪು ಮಲ್ಪರೆ ಸಾಧ್ಯನೆ ಪಂಡ ಮಾಡುಬುಡ್ಡ. ಭೂಮಿ ಗದ್ದುಂಡು ಈ ಸಮಯಡು ಅಯ್ಯೋ ಅಯ್ಯೋ ಪನ್ಪುನೆಟೇ ಶುರು ಮಲ್ಪೇರು. ಮಸ್ತ್ ಸಮಯದ ಅಭ್ಯಾಸ ಎತ್ತಂಡ ಆ ಸಮಯಡ್ಲ ಸ್ಥಿತಿ ಅಲ್ಗಾಡುದುಜಿ. ಸಾಕ್ಷಿಯಾದು ಖುಷಿಯಾದು ಪಂಡ ಹರ್ಷಿತಾದು ಕುಲ್ವೇರು. ಮನುಷ್ಯರು ಒಂತ ಶಬ್ದ ಅಂಡಲ ಪೋಡಿಗೆಡು ಬಲ್ತು ಒಪ್ಪೇರು. ನಿಕುಲು ಏಪಲೋ ಬಲ್ತು ಹೋಗುಜರು ಪೋಡಿನ ಪಾತೆರೆ ಜೆಂಚ ಬಾಬಾ ನಿರ್ಭಯರಾದುಲ್ಲಿರು ಜೋಕುಲ್ಲ ಸಹ ನಿರ್ಭಯದಾರು ಪೋಡು. ಬಾಬಾ ಪನ್ಪೇರು ಜೋಕುಲೆ ಇತ್ತೆನ್ ಹೊಸ ಯುಗ ಬರೊಂದುಂಡು. ಇತ್ತೆ ನಿಕ್ಲಿಂದ ನಿಕುಲು ಇನ್ಸುರು ಮಲ್ತೊನ್ಲೆ. ಬಾಬಾರ್ದು ಶಕ್ತಿಯನ್ನು ಪಡೆದು ಇಡೀ ಭಾರತನು ನಿಕುಲು ಇನ್ಸುರು ಮಲ್ತೊಂದುಲ್ಲರು. ಭಾರತ ವಜ್ರ ಸಮಾನ ಒಂದುಂಡು. ತನ್ನು ಮನ ಧನ ಮಾತಲ ಸಹ ಇನ್ಸುರಾದು ಬಿಡ್ಪುಂಡು. ಬಾಬಾ ಪನ್ಪೇರು ಈ ಜ್ಞಾನ ಪ್ರತ್ಯಕ್ಷ ಫಲವನ್ನು ಕೊರ್ಪುಂಡು. ಎಂಚಸು ಧಾಮ ತಕ್ಷಣ ಮಹಾನ್ ತೂವೇ ಪಂಡು ಉದಾಹರಣೆ ಉಂಡತ್ತೆ. ಐದವರ ಪ್ರತ್ಯಕ್ಷ ಫಲವಾಂಡತ್ತೆ. ರಾಜಕುಮಾರ ರಾಜಕುಮಾರಿಯರ್ನ ಸಾಕ್ಷಾತ್ಕಾರ ಆಪುಂಡು. ಮೊಕ್ಲು ಸತ್ಯಗುಟ್ಲ ಉರ್ಲೇರು ತ್ರೇತೆಗುಟ್ಲ ಉರ್ಲೇರು ಎಂಕುಲು ಒಲ್ಪದ ರಾಜಕುಮಾರ ರಾವುಡು ಪಂದು ಈ ಮಕ್ಕಳಿಗೆ ಅರ್ಥ ಆಪುಂದಾನೆ. ಮಾತೆರ್ಲ ಸೂರ್ಯವಂಶಿಲಿ ಅಂತೂ ಆಯ್ರೆ ಸಾಧ್ಯ ಇಜ್ಜಿ. ಇನ್ನು ಮಾತಲ ಸಾಕ್ಷಾತ್ಕಾರವಾದುಂಡು ಆತ್ಮದಾದ ಶರೀರದ್ದು ಪಿದೈಗ್ ಎಂಚಿನ ಪೋಪುಜಿ. ಈ ಸಾಕ್ಷಾತ್ಕಾರಲ ಸಹ ನಾಟಕದ ನಿಗದಿಯಾದುಂಡು. ಆತ್ಮನು ಲೆಪ್ಪೆರು ಪಂದಿತ್ತಂಡ ಆತ್ಮ ಹೂವಾಂಡಲ ಶರೀರವನ್ನು ಬುದ್ದು ಬರ್ರೆ ಸಾಧ್ಯದಾನೆ. ಅಂಚನೆ ಇತ್ತಿತ್ತಂಡ ಈ ಶರೀರ ಉಪ್ಪೆರೆ ಸಾಧ್ಯ ಅದು ಉಪ್ಪುಜಿ. ಇಂದು ಮಾತಲ ಸಾಕ್ಷಾತ್ಕಾರವಾದುಂಡು. ಬಾಬಾ ಬೇತೆ ಬೇತೆ ರೂಪೊರ್ದು ಸಾಕ್ಷಾತ್ಕಾರ ಮಲ್ಪವೇರು ಇನ್ನು ನಿಗದಿಯಾದುಂಡು. ಆ ಕಾರಣ ಆತ್ಮ ಬರ್ಪುಂಡು. ಈ ನಾಟಕದ ರಹಸ್ಯ ತೆರಿಯೋನಡಾಪುಂಡು. ದಯಪಂಡ ಹೊಸ ಪಾತೆರಾದುಂಡತ್ತೆ ಆಯ್ನೆಡ್ದವರ ಪ್ರತಿದಿನಲ ಕ್ಲಾಸ್ಗೆ ಬರೋಡಾಪುಂಡು. ನಿಕ್ಲಿಗೆ ಗೊತ್ತುಂಡು ಮಸ್ತ್ ಎಡ್ಡೆಡ್ಡೆ ವ್ಯಕ್ತಿಲು ಫ್ರೆಶ್ ಆಯ್ರೆಗೋಸ್ಕರ 2 ಸರಿ ಮೀ ಒಂದು ಪೇರು. ಅಂಚನೆ ನಿಕುಲ್ಲ ಸಹ 2 ಸರಿ ಜ್ಞಾನ ಸ್ನಾನ ಮಲ್ಪು ನೆಡ್ದವರ ಫ್ರೆಶ್ ಆಪಾರ. ಇಂದೆರ್ದು ಮಸ್ತ್ ಮಸ್ತ್ ಲಾಭ ಉಂಡು. ಇಜ್ಜಿ ಪಂಡಿತನ ಸಹಜವಾದ ತಮ್ಮ ರಾಜ್ಯ ಭಾಗ್ಯನು ಕಳೆಯುವವರು. ಬಾಬಾ ರಿಜಿಸ್ಟರ್ಡ್ಲ ಸಹ ಪರಿಶೀಲನೆ ಮಲ್ಪೇರು. ಪೂರ್ಣ ಅದೃಷ್ಟವಂತರೇ ಬೇಹದ್ದದ ಬಾಬಾರ್ದ ಪರೆಯರೆ ಸಾಧ್ಯ ಪೋಪೇರು. ಸ್ವರ್ಗದ ಮಾಲೀಕಾಪೇರು ಕೆಕ್ಕಿಲಿನ ಕತ್ತೆರೊಂದು ಸಹ ಪೋಪೇರು. ಒಂಜಿ ವೇಳೆ ಈತು ನಿಶ್ಚಯ ಇಜ್ಜಿಂದಿತ್ತನ್ನು ಶ್ರೇಷ್ಠ ಪದೇನು ಪಡೆಪೀರು. 2 ಸರಿ ಸ್ನಾನ ಮಲ್ಪ ನಡೆದವರ ನಿಕುಲು ಮಸ್ತ್ ಹರ್ಷಿತ ಆದುಪ್ಪರು. ಯಾನು ಮಾರ್ಗದರ್ಶಕ ಆದು ಜೋಕ್ಲೆನು ಲೆತೊಂದು ಪಯರೆ ಬೈದೆ. ಯಾನು ಏತೊಂಜಿ ತಿರುಗೊಂದುಲ್ಲೆ ಮನುಷ್ಯರು ವಿಮಾನೋಡು ಮಿತ್ತು ಪೋಪೇರು. ಅಕಲ್ ನಾವು ಈತೊಂಜಿ ಮಹಿಮೆಯುಂಡು ವಾಸ್ತವುಡು ಮಹಿಮೆ ಮಾತಲ ನಿಕಲಿಗುಪ್ಪುಂಡು. ದೇಪಂಡ ನಿಕುಲು ವೈಕುಂಠಗೂ ಪೋದು ತಿರುಗೊಂದು ಬರ್ಪಾರು. ಇಂದು ಮಸ್ತ್ ವಿಚಿತ್ರವಾಯಿನ ಕೆಲಸವಾದುಂಡು.
ಬಾಬಾ ತೆರಿಪೋಯರು ಯಾನು ಮಾತಿರ್ದಿಲ್ಲ ದೂರದ ನಿವಾಸಿ ಪರದೇಶರದು ಬೈದೆ ಇಂದೆಟ್ಟು ಸರ್ವವ್ಯಾಪಿದ ಪಾತೆರಣೆ ಬರ್ಪುಜಿ ನಿಕುಲು ಸಂದೇಶನು ಕೊರುಪು ನಕಲಾದುಲ್ಲರತ್ತೆ ಯಾನ ಸಂದೇಶನು ಕೊರ್ರೆ ಕಟಪುಡುವೆ ಇನ್ನು ನಾಟಕಡು ನಿಗದಿಯಾದುಂಡು ನಾಟಕದ ಅನುಸಾರ ಪ್ರತಿಯೊರ್ಲ ತಮ್ಮ ನಾಟಕವನ್ನು ಅಭಿನಯ ಮಲ್ಪೆರೆ ಬರೋಡಾಪುನು ಕೂಡ ಯಾನ್ಲ ಸಹ ಬರ್ಪೆ ಬರ್ತದು ಓದವೆ ಇಂದು ಅಂತೂ ಗೀತಾ ಪಾಠಶಾಲೆಯಾದುಂಡು ಆ ಸತ್ಸಂಗಡಂತೂ ನಿಗುಲು ಜನ್ಮ ಜನ್ಮಾಂತರದು ಪೋಂದೇ ಉಳ್ಳಾರು ಒಂಜಿಕೆ ಬಿಡ್ದು ಕೇಂದ್ರದು ನನಜಿಕೆ ಬಿಡ್ದು ಬುಡ್ದು ಬಿಡ್ಪಾರ ಗುರಿ ದೇಹದನೆ ಸಹ ಇಜ್ಜಿ ಇತ್ತೆಂತೂ ಉಳ್ಳಾಯ್ಡು ಖುಷಿತ ನಾದುಲು ಮೊಳಗೊಂದುಂಡು ವಿದ್ಯಾರ್ಥಿ ಜೀವನೋಡು ಏರು ಎಡ್ಡ ಓದುವಿರು ಅಕ್ಲಿಗೆ ಖುಷಿ ಇಪ್ಪುಂಡು ಜೋಕುಲ್ನ ಸಂಬಂಧಪನ ಖುಷಿ ಇಪ್ಪುಂಡು ಶಿಕ್ಷಕರಿಗೆಲ್ಲ ಖುಷಿಯಾದುಪ್ಪುಂಡು ಅಂಚನೆ ಮುಕುಲ್ಲ ಸಹ ಅಪ್ಪ ಅಮ್ಮ ಶಿಕ್ಷಕರಾದುಲ್ಲಿರು ಐನೆಡ್ದವರ ಖುಷಿಯಾದುಪ್ಪಿರು ಅಂಡ ಓದುನಿ ಮಸ್ತ್ ಜೋಕುಲ್ನ ಕರ್ತವ್ಯವಾದುಂಡು ಇತ್ತೆ ಬಾಬಾ ಜೋಕುಲ್ನ ಎದುರುಡು ಬರ್ಪು ನೆರೆದವರ ಊರಿ ಬಾಬರ್ದೇ ಕೇನ್ಲೆ ನಿಕುಲು ಅರ್ಧಕಲ್ಪ ಮಸ್ತ್ ತಿರುಗೊಂದಿತ್ತಾರೆ ಇತ್ತೆ ತಿರುಗುನೇನು ಉಂತಲೆ ಅಂಡ ಏಪ ಪೂರ್ಣ ನಿಶ್ಚಯ ಪುಂಡು ಅಪಗ ತಿರುಗುನೇನು ಉಂತವರು ಪಂಡ ತಿರುಗುನೇನು ಉಂತವರ ಪಂಡ ಪ್ರತಿ ಒಂಜಿ ದೇವಸ್ಥಾನಗೂ ತೀರ್ಥಯಾತ್ರೆ ಐಕ್ ಇಂದೇಕಂದು ತಿರುಗೊಂದುಪ್ಪಿರು ದೇವರಿಗೋಸ್ಕರ ಇತ್ತೆ ದೇವರು ಏರು ತೆರಿದಾಯಿ ಬೊಕ್ಕ ನಮ್ಮ ಅಡೆಯಡೆ ಪೋಪುನ ಅವಶ್ಯಕತೆ ಬುಜಿ ಸತ್ಯ ಭಗವಂತೆ ನಮ್ಮ ಜೊತೆ ಟುಲ್ಲಿರು ಪಂಡಕ್ಕ ಕಲಿಯುಗೊಟ್ಟು ನಲ್ಲ ಇಷ್ಟೊಂಜಿ ವರ್ಷಲುಂಡು ಪಂಡು ಮನುಷ್ಯರು ಪನ್ಪೇರು ನಿಕುಲು ಏಪ ಅಕ್ಕಲಿಗೆ ತಿರಿಪವರು ಅಪಗ ಇಂದು ಕಲ್ಪನೆ ಚಮತ್ಕಾರ ಪಂದು ಪನ್ಪೇರು ಅಬಲೇರು ಅಲ್ಪನೇ ಕುಳ್ದು ಬಿಡ್ಪೇರು ಬಾಬಾ ತನ್ನ ಕಡೆ ಒಯ್ತನೀರು ಮಾಯಾವಿ ಪುರುಷರು ಅಗಲ್ನ ಕಡೆ ಒಯ್ತನೀರು ಮಧ್ಯುಡು ತಿರುಗೊಂದು ಉಪ್ಪೇರು ಬಾಬಾ ತೆರಿಪೇರು ಜೋಕುಲೆ ಓಡೆ ಮುಟ್ಟೆ ರಡ್ಡು ಸರಿ ಜ್ಞಾನಸ್ಥಾನ ಮಲ್ಪುಜರು ಅಡೆಮುಟ್ಟ ಎಂಚಿನಲ್ಲ ಸಹ ಲಾಭ ಆದುಪ್ಪುಜಿ ಕೆಲವೊಂದು ಸರಿ ಮುರುಳಿನ ಇಂಚಿನ ವಿಷಯಲು ಬರ್ಪುಂಡು ಇಂದೆರ್ದು ನಿಕ್ಲೆಗೆ ಇಂಚಿನ ಬಾಣ ದಾಟುಂಡು ಐದು ನಿಖಲ್ನ ಸಂಶಯ ಮಾತಲ ಪಿದೆರ್ದು ಪೋಪುಂಡು ಬೊಕ್ಕ ಒವ್ವೆ ಸತ್ಸಂಗ ಉಪಾಯರೆ ಏಪಲ ಏರ್ಲ ನಿಷೇಧ ಮಲ್ಪುಜೀರು ಆಂಡ ಇಡೀಗೆ ಬರ್ರೆ ನಿಷೇಧ ಮಲ್ಪೇರು ಇದಾಯ ಪಂಡ ಮುಲ್ಪ ಪವಿತ್ರ ಆದುಪ್ಪುನಿ ಮುಖ್ಯವಾಯಿನ ಪಾತ್ರರಾದುಂಡು ಸ್ತ್ರೀ ಪತಿ ರಡ್ಜಲ್ನ ಪವಿತ್ರ ಆದುಪ್ಪೋಡಾಪುಂಡು ಮೂಲಂತೂ ಸ್ತ್ರೀ ಪತಿತ ಪಿರವಡು ಪತಿನ ಲೋಕೊಡು ಪೋಡು ಪಂಡು ಸತಿಯಾದುಪ್ಪಲು ಪತಿ ನರಕೊಡು ಇತ್ತೆರಡ ಸ್ತ್ರೀಲ ನರಕೊಡು ಬತ್ತು ಬಿಡ್ಪಲು ಇತ್ತೆರ ಅರ್ಜನ್ಲ ಸಹ ಸ್ವರ್ಗೊಡು ಪೈರಗೋಸ್ಕರ ಪುರುಷಾರ್ಥ ಮಲ್ತದ ಅಬಲೆಯರ್ನ ಮಿತ್ತು ಏತುಂಜಿ ಅತ್ಯಾಚಾರ ಪುಂಡು ಎಂಕುಲು ಮದ್ಮೆ ಅಪುಜಿ ಪಂಡು ಜೋಕುಲು ಪನ್ಪೇರು ಅವಶ್ಯವಾದ ಅವಡೇ ಪಂಡು ಅಕುಲು ಪನ್ಪೇರು ಇಂದೆರ್ದು ಮಸ್ತ್ ತೊಂದರೆ ಆಪುಂಡು ಬಾಬಾ ತೆರಿಪೇರು ಜೋಕುಲಿ ಅಂತಿಮ ಸಮಯಡು ಮದ್ಮೆ ಅಪ್ಪನಿರ್ದವರ ಮೋಹದ ಜಾಲ ಹೆಚ್ಚೊಂದು ಪೋಪುಂಡು ಪತಿಟ್ಟು ಮೋಹ ಜೋಕುಲ್ಡ ಮೋಹ ಬಾಬನ ಅತ್ತಂಡ ಅಪ್ಪನ ಇಲ್ಲು ಮಾಮಿನ ಇಲ್ಲಳು ಮೋಹ ಇದು ಜೋಕುಲ್ನ ಜನ್ಮ ಅಂಡು ಪಂದಿತ್ತಂಡ ಪಾಟಿನ ದೀಪರು ಎಲ್ಲ ಬಾಲೆ ಸೈತು ಪೋಂದಿತ್ತಂಡ ಮಸ್ತ್ ದುಃಖಿಯಾದುಪ್ಪರು ಅಂಡ ಸತ್ಯುಗಟಂತೂ ನಿಕುಲು ಮಸ್ತ್ ಖುಷಿಯಾದುಪ್ಪರು ಬಾಬಾ ತೆರಿಪೋಯರು ಜೋಕುಲೆ ಇಲ್ಲಿನ ಸ್ವರ್ಗವಾದ ಮಲ್ಪಲೆ ಚಿತ್ರೋನು ಪಾಡ್ಲೆ ಏರೆ ಬರಡು ಅಕ್ಲಿಗೆ ತೆರಿಪಲೆ ಸ್ವರ್ಗದ ಮಾಲೀಕ ಆದುಪ್ಪರ ಅಂಚಂದು ಬಲೆ ತೆರಿಪವೆ ಬಾಬಾ ಮಸ್ತ್ ಎಡ್ಡೆಡ್ಡೆ ಶ್ಲೋಕಲೇನು ತೆರಿಪವೆರು ರಡ್ಡು ಸರಿ ಸ್ನಾನ ಮಲ್ಪನಿರ್ದವರ ನಿಕುಲು ಪೂವಾದು ಉಡ್ಪರು ಅಪಾರ ಖುಷಿ ಟುಪ್ಪರು ಎಂಚೆ ಈಶ್ವರನ ಮಹಿಮೆ ಅಪರಮಪಾರವಾದುಂಡು ಎಂದು ಪನ್ಪೆರು ಅಂಚೆನೆ ಅವೇ ರೀತಿ ನಿಖಿಲ್ನ ಖುಷಿಲ ಮಹಿಮೆಲ ಸಹ ಅಪರಮಪಾರಾದು ಉಡ್ಪುನು ಗೀತೆದ ಮಹಿಮೇಲೆ ಸಹ ಅಪರಮಪರವಾದುಂಡು ಗೀತೆರ್ದು ಎಂಕುಲು ಸ್ವರ್ಗದ ಮಾಲೀಕ ಒಂದುಲ್ಲ ಬಂದು ನಿಕುಲು ಪನ್ಪರು ಲಕ್ಕಲಿ ಪ್ರಿಯತಮೆರೆ ಲಕ್ಕಲಿ ಇತ್ತೆ ಹೊಸಯುಗ ಬರೊಂದುಂಡು ಈ ರೀತಿ ಪರಮಾತ್ಮನ ವಿನ ಬೇತೆ ಏರ್ಲ ಪನ್ಪುಜೆರು ಯಾನು ಜ್ಯೋತಿ ನಿಕಲ್ನ ಜ್ಯೋತಿನು ಬೆಳಗೇರ ಬೈದೆ ಈ ದಾದಲ ಸಹ ನಲ್ಲ ಪುರುಷಾರ್ಥಿಯಾದುಲ್ಲಿರು ಬಾಬಾ ನಿಕಲಿಗೆ ಹೊಸ ಕಥೆಗಳೇನು ತೆರಿಪವಿರು ಇಂದು ಏತೊಂಜಿ ಎಡ್ಡ ಗೀತೆಯಾದುಂಡು ಈ ಮಾರ್ಗನೆ ಪೊಸತಾದುಂಡು ಮನುಷ್ಯರು ಪನ್ಪೆರು ಶಾಸ್ತ್ರೋಡ್ದೇ ಭಗವಂತನ ಮಾರ್ಗ ತಿಕ್ಕೊಂಡು ಐದು ಬೊಕ್ಕ ಮಾತಿರ್ಲ ಈಶ್ವರೇ ಪಂದು ಅಕ್ಕಲ್ನೇ ಮಹಿಮೆಯಾದುಂಡು ಪಂಡು ಬಿಡ್ಪೆರು ಎಂಕುಲಂತೂ ಖುಷಿಯನ್ನು ಆಚರಣೆ ಮಲ್ಪೆರೆ ಈ ಪ್ರಪಂಚಡು ಬೈದ ಎಂಚಿನ ಬೋಡಾಂಡಲ ತಿನ್ಲೆ ಪರ್ಲೆ ಮಜ ಮಲ್ಪಲೆ ಆತ್ಮಗೂ ಎಂಚಿನಲ ಆಪುಜಿ ತಮ್ಮ ಕೊಳಕು ಇಚ್ಛೆನು ಪೂರ್ಣ ಮಲ್ಪೆರೆಗೋಸ್ಕರ ಆತ್ಮ ನಿರ್ಲೇಪ ಪಂದು ಬಿಡ್ಪೇರು ಇಂಚಿನ ಸಂಗೊಡು ಪೋದು ತೆಗೆದು ಬುರ್ರೆ ಬಲ್ಲಿ ನಿಕುಲು ಹಂಸ ಆದುಪ್ಪರು ಐನೆರ್ದವರ ಸಂಪೂರ್ಣ ಪವಿತ್ರ ಆದುಪ್ಪಡಾಪುಂಡು ವಿಕಾರಡು ಪೋಪುನಂತೂ ವಿಕಾರ ದೃಷ್ಟಿಯಾದುಂಡು ಒಂಜಿ ವೇಳೆ ಎನ್ನ ಪಾತೆರನು ಇತ್ತೆ ಪಾಲನ ಮಲ್ಪುಜರು ಅಪಗನೆ ಶುದ್ಧ ಆದುಪ್ಪುಜರು ಸಹಯೋಗಿ ಆದುಪ್ಪುಜರು ಪಂಡಿತ್ತಂಡ ಧರ್ಮರಾಜನ ಮುಖಾಂತರ ಮಸ್ತ್ ಶಿಕ್ಷೆನ ಅನುಭವಿಸಡಾಪುಂಡು ನೆನಪುದಿಲೆ ಭಗವಂತನು ಹೊಸ ಸಂಸಾರನು ತೊಜ್ಪದೇರು ನಿಕುಲು ಹೊಸ ಸಂಸಾರದ ಮಾಲೀಕಾಯರ ಬೈದರು ಆಯ್ನೆಡ್ದವರ ತಮ್ಮ ಹೃದಯದೊಟ್ಟಿಗೆ ಕೇನೊಲ್ಲೆ ಎಂಕುಲು
ಮಲತಾಯಿ ಪಂಡ ಚಿಕ್ಕಮ್ಮನ ಜೋಕುಲು ಅತ್ತು ಸ್ವಂತ ಜೋಕುಲು. ಶಿವಬಾಬಾ ತಾತ ಆದುಲ್ಲಿರು, ಈ ಬ್ರಹ್ಮಲ ಅಪ್ಪ ಆದುಲ್ಲಿರು, ನಮ್ಮ ಮಾತೆಲ್ಲ ಹುಲ್ಲೆಲ್ಲ ಆದುಲ್ಲ. ಇಂದು ಈಶ್ವರನ ಕುಟುಂಬವಾದುಂಡು ತಾತನ ನೆನಪು ಪೂಜೆ ಪಂಡಿತನ ಆಸ್ತಿ ನೆಂಚ ಪಡೆಪರು. ಆಯ್ನೆಡ್ದವರ ತಾತನ ಅವಶ್ಯಾದ ನೆನಪು ಮಲ್ಪಡಾಪುಂಡು. ಬಾಬನ ವಿನಃ ತಾತನು ಎಂಚೊಪ್ಪರು. ಶಿವಬಾಬಾ ತಾತ ಆದುಲ್ಲಿರು, ನಿಕ್ಲು ಪುಲ್ಯಲ್ಲ ಆದುಲ್ಲರು. ಮದ್ಯುಡು ಬಾಬಾ ಅವಶ್ಯವಾದ ಬೋಡು ತಾತನ ಆಸ್ತಿದ ಮಿತ್ತು ಪುಲ್ಯಲ್ಲೆಗ್ ಅಧಿಕಾರ ಉಂಡು. ಆಯ್ನೆಡ್ದವರ ವನ್ಪೇರು ನಿಗುಲು ತಾತರ್ದ ಆಸ್ತಿನು ದೆತ್ತನೊಡೆಯಾಪುಂಡು. ಇಂದು ಕುಶಿತ ಪಾತೆರಾದುಂಡತೆ. ಎಂಕುಲು ಶಿವಭಗವಂತನ ಗೀತೆರ್ದು ಭಾರತದ ಅದೃಷ್ಟನು ವಜ್ರ ಸಮಾನ ಮಲ್ತೊಂದುಲ್ಲ. ಒಂಜಿ ಗೀತೆನೆ ವಜ್ರ ಸಮಾನ ಅದು ಮಲ್ಪುಂಡು. ಒರಿ ನಾವು ಮಾತಲ ಕವಡೆದ ಸಮಾನ ಮಲ್ತು ಕೊಡ್ಪುಂಡು. ಭಾರತದ ಅದೃಷ್ಟಗೂ ಅಡ್ಡಗೆರೆ ಒಯ್ತುದೇರು. ಇತ್ತೆ ಕುಡ ಬಾಬಾ ಭಾರತದ ಅದೃಷ್ಟನು ಬೆಲ್ಗ ಒಂದುಂಡ್ಲೇರು. ಮನುಷ್ಯರು ಗೀತೆದ ಇಲ್ಲಿಯ ಲಾಕೇಟನ್ನು ಮಲ್ತದು ಪಾಡೊಂದುಲ್ಲೇರು. ಆಂಡ ಐತ ಮಹತ್ವನು ಏರ್ಲ ತಿರಿಯೊಂದಿಜೇರು. ಮುಲ್ಪದ ನಿಯಮಲ್ಲ ಸಹ ಕಠಿಣವಾದುಂಡು. ಅವಶ್ಯವಾದ ಪವಿತ್ರ ಬ್ರಾಹ್ಮಣರಾವುಡು ಅಪ್ಪುಂಡು. ಮೋಸೊಡ್ದು ಮಮ್ಮ ಬಾಬಾ ಪಂದು ಪಂಡ್ರ ಬಲ್ಲಿ ಏಪ ಸತ್ಯವಂತ ಆದುಪ್ಪರು ಅಪಗ ನಶೆ ಇರುಂಡು. ಅರ್ಧಂಬರ್ಧ ಬ್ರಾಹ್ಮಣರಿಗೆ ನಶೆ ಇರುಜಿ. ಭಗವಂತನ ಭಾರತದ ಪಿರವದ ದಿವಾನಾದುಲ್ಲೇರು ಪಂಡ ಭಗವಂತೆ ಭಾರತದ ಪಿರವದ ದಿವಾನಾದುಲ್ಲೇರು. ಯಾನು ಭಾರತನು ಕೂಡ ವಜ್ರ ಸಮಾನ ಅದು ಮಲ್ಪೆ. ಐದವರ ಭಾರತಗೂ ಪ್ರಿಯರಾದುಪ್ಪರತ್ತೆ. ಭಾರತನು ಕೂಡ ಶ್ರೇಷ್ಠ ಆದು ಮಲ್ಪೆರು. ಪ್ರಿಯಾತಿ ಪ್ರಿಯತಮನ ಪಿರವದ ದಿವಾನಾದುಪ್ಪರು. ಐದವರ ಭಗವಂತನು ಭಾರತವಾಸಿದ ಪಿರವ್ ಏತೊಂಜಿ ದಿವಾನಾದಿತ್ತೆರು. ಏತು ದೂರೊಡ್ದು ಬಲ್ತದು ಬರ್ಪೆರು. ಏತೊಂಜಿ ನಿರಹಂಕಾರಿ ಆದುಲ್ಲೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ತಿರುಗುದು ತಿಕ್ಕಿನ ಜೂಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರದು ನೆನಪು ಪ್ರೀತಿ ಅಂಚೆನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೇಹದ್ದದ ಬಾಬರ್ದು ಅಪಾರವಾಯಿನ ಜ್ಞಾನ ಧನನು ದೆತೊನರೆ ದಿನಕ್ಕೂ 2 ಸರಿ ಜ್ಞಾನ ಸ್ನಾನ ಮಲ್ಪೊಡಾಪುಂಡು. ವಿದ್ಯುಡು ಅವಶ್ಯವಾದ ರೆಗ್ಯುಲರ್ ಆವಡಾಪುಂಡು. 2 ಫುಲ್ ಸ್ಟಾಪ್ ಪಥ್ಯ ಪವಿತ್ರ ಬ್ರಾಹ್ಮಣರಾದು ಪೋಡಾಪುಂಡು. ಫುಲ್ ಕಾಸ್ಟ್ ಸತ್ಯ ಪವಿತ್ರ ಬ್ರಾಹ್ಮಣರಾದು ಪೊಡವು. ಬಾಬನ ಸಹಯೋಗಿ ಆದು ಪೋಡಾಪುಂಡು. ಕೊಳಪು ಇಚ್ಚಿನ ದೀವಣ್ಣೆಡ್ದವರ ಸಂಗಮಡು ತಿಕ್ಕದು ಬುರ್ರೆ ಬಲ್ಲಿ. ವರದಾನ ತನು ಮನ ಬೊಕ್ಕ ಹೃದಯದ ಸ್ವಚ್ಛತೆದ ಮೂಲಕ ಸಾಹೇಬನ ರಾಜು ಮಲ್ಪುನಂಚಿನ ಸತ್ಯ ಪವಿತ್ರ ಹಂಸಭಾವ. ಸ್ವಚ್ಛತೆ ಪಂಡ ಮನ ವಚನ ಕರ್ಮ ಸಂಬಂಧ ಮಾತೆಟ್ಲ ಪವಿತ್ರತೆದ ನಿಶಾನಿ ಬೋಲ್ದುದ ಬಣ್ಣ ತುಜಿಪವೆರು. ನಿಕುಲು ಹೋಲಿ ಹಂಸೊಲ್ಲ ಸಹ ಬೋಲ್ದುದ ವಸ್ತ್ರಾದುಲ್ಲರು. ಪರಿಶುದ್ಧ ಹೃದಯ ಅರ್ಥಾತ್ ಸ್ವಚ್ಛತಾ ಸ್ವರೂಪ ಆದುಲ್ಲರು. ತನು ಮನ ಬೊಕ ಹೃದಯರ್ದು ಸದಾ ನಿಷ್ಕಲ್ಮಸ ಪಂಡ ಪರಿಶುದ್ಧವಾದುಪ್ಪರು. ಪರಿಶುದ್ಧ ಮನಸ್ಸು ಅತ್ತಂಡ ಪರಿಶುದ್ಧ ಹೃದಯದ ಮಿತ್ತು ಸಾಹೇಬು ರಾಜೇ ಆದುಪ್ಪೇರು. ಆರ್ನ ಮಾತ ಆಶೆಲು ಅರ್ಥಾತ್ ಕಾಮನೆಲು ಪೂರ್ಣ ಆದುಪ್ಪುಂಡು ಪಂಡ ಅಕಲ್ನ ಹಂಸದ ವಿಶೇಷತೆ ಸ್ವಚ್ಛವಾದುಪ್ಪುಂಡು. ಆಯ್ನೆಡ್ದವರ ಬ್ರಾಹ್ಮಣ ಆತ್ಮಲಿಗು ಹೋಳಿ ಹಂಸ ಪಂದು ಪನ್ಪೇರು. ಸ್ಲೋಗನ್ ಏರಿ ಸಮಯಡು ಮಾತೆಲ್ಲ ಸಹನೆ ಮಲ್ಪೇರು. ಅಕುಲೆ ಚಕ್ರವರ್ತಿ ಆದುಪ್ಪೇರು. ಅಚ್ಚ ಓಂ ಶಾಂತಿ.